ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಟು 18/2/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಲ್ನ ಆದ್ಯ ಕರ್ತವ್ಯ ಇಲ್ಲಿಲ್ಲಗ್ ಬಾಬನ ಸಂದೇಶನ್ ಕೊರ್ಪುನವು ಓವೇ ಸಂದರ್ಭಡು ಯುಕ್ತಿನು ರಚನೆ ಮಲ್ತದು ಬಾಬನ ಪರಿಚಯನು ಪ್ರತಿಯೊರಿಯಗ್ಲು ಅವಶ್ಯವಾದ ಕೊರಡು. ಪ್ರಶ್ನೆ: ನಿಖಲು ಜೋಕ್ಲೆಗ್ ವಾ ಒಂಜಿ ಪಾತೆರದ ಮಿತ್ತು ಆಸಕ್ತಿ ಇಪ್ಪುಂಡು. ಉತ್ತರ: ವಾ ಪೊಸ ಪೊಸ ಜ್ಞಾನ ಬಿಂದುಲೆನು ಬಾಬಾ ಕೊರ್ಪೆರೋ ಐನು ತನ್ನ ಕೈತಲು ಸಂಗ್ರಹ ಮಲ್ಪುನ ಉತ್ಸುಕತೆ ಉಪ್ಪೋಡು. ದೇಪಂಡ ಮಾತ ಜ್ಞಾನ ಬಿಂದುಲೆನು ನೆನಪು ದೀಪುನವು ಕಷ್ಟ ಆಪುಂಡು. ಟಿಪ್ಪಣಿ ಮಲ್ತೊಂದು ಪಂಡ ಬರೆದಿ ಒಂದು ಎರೆಗಾಂಡಲ ತೆರಿಪದು ಕೊರ್ಲಿ ಬರೆದು ಕಾಪಿ ಮಲ್ಪಲೆ ಐದು ಬೊಕ್ಕ ಐನು ಅಂಚನೆ ಒಂಜಿ ಕಡೆ ದೀದು ಬುಡ್ರೆ ಬಲ್ಲಿ. ವಾ ಜೋಕುಲು ಎಡ್ಡೆ ತಿರಿಯುನೆರೋ ಅಕಲೆಗ್ ಜ್ಞಾನ ಬಿಂದುಲೆನು ಸಂಗ್ರಹ ಮಲ್ಪುನ ಉತ್ಸುಕತೆ ಉಪ್ಪುಂಡು. ಗೀತೆ ಲಕ್ಷ್ಯ ಸಂಪಾದನೆ ಮಲ್ಪುನಕುಲು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆನಿ ಕೇಂದಾರು. ಆತ್ಮೀಯ ಜೋಕುಲು ಪನ್ಪುನ ಅಕ್ಷರನು ಒರಿ ಬಾಬಾ ಮಾತ್ರ ಪನಿಯರೆ ಸಾಧ್ಯ. ಆತ್ಮೀಯ ಬಾಬನ ವಿನಃ ಏರೆನ್ಲ ಆತ್ಮೀಯ ಜೋಕುಲೆ ಪಂದು ಪನಿಯರೆ ಸಾಧ್ಯಜ್ಜಿ. ಮಾತಾ ಆತ್ಮದ ಅಪ್ಪ ಒರಿಯೇ ಆದುಲ್ಲಿರು ಪನ್ಪುನವು ಜೋಕ್ಲೆಗ್ ತೆರಿದುಂಡು. ಎಂಕುಲು ಮಾತೆರ್ಲ ಸಹೋದರ ಆದುಲ್ಲ ಸಹೋದರತ್ವ ಪಂದು ಸಹ ಪನ್ಪೆರು. ಆಂಡಲ ಸಹ ಮಾಯೇದ ಪ್ರವೇಶತೆ ಈ ರೀತಿ ಉಂಡು. ಪರಮಾತ್ಮನ ಸರ್ವವ್ಯಾಪಿ ಪಂದು ಪಣದು ಉಡ್ಪೆರು. ಆಯ್ನೆಡ್ದವರ ಫಾದರ್ ವುಡ್ ಮಾತೆರ್ಲ ಬಾಬಾ ಆದು ಬುಡ್ಪೆರು. ಪಂಡ ಬಾಬನ ಜೋಕ್ಲಾದು ಉಡ್ಪೆರು. ರಾವಣ ರಾಜ್ಯ ಭರತ್ ಪ್ರಪಂಚನೇ ಒಪ್ಪುಂಡು. ಹೊಸ ಪ್ರಪಂಚಗೂ ರಾಮರಾಜ್ಯ ಅತ್ತಂಡ ಈಶ್ವರ್ಯ ರಾಜ್ಯ ಪಂದು ಲೆಪ್ಪೊಡಾಪುಂಡು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ರಡ್ ರಾಜ್ಯ ಅವಶ್ಯವಾದ ಉಂಡು. ಈಶ್ವರ್ಯ ರಾಜ್ಯ ಬೊಕ್ಕ ಅಸುರಿ ರಾಜ್ಯ. ಹೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚ. ಹೊಸ ಪ್ರಪಂಚನು ಅವಶ್ಯವಾದ ಬಾಬನೇ ರಚನೆ ಮಲ್ಪೆರು. ಈ ಪ್ರಪಂಚಡು ಮನುಷ್ಯರು ಹೊಸ ಪ್ರಪಂಚ ಬೊಕ್ಕ ಪರತ್ ಪ್ರಪಂಚ ಪನ್ಪುನೆನು ತೆರಿಯೊಂದಿಜ್ಜೆರು. ಪಂಡ ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರು. ನಿಕುಲ್ಲ ಸಹ ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು ತಿಳುವಳಿಕೆ ಹೀನಾದಿತ್ತರು. ಹೊಸ ಸುಖತ ಜಗತ್ತನ್ನು ಏರು ಸ್ಥಾಪನೆ ಮಲ್ಪೆರು. ಬೊಕ್ಕ ಪರತ್ ಜಗತ್ತಡು ದುಃಖ ದ್ಯಾಗ ಆಪುಂಡು. ಸ್ವರ್ಗೋರ್ದು ನರಕ ಎಂಚಾಪುಂಡು ಇಂದು ಏರೆಗ್ಲಗ್ ಸಹ ಗೊತ್ತುಜ್ಜಿ. ಇನ್ನು ಮಾತ ಪಾತೆರನು ಮನುಷ್ಯರೇ ತೆರಿಯುನೊಡತ್ತೆ. ದೇವತೆಲ್ನ ಚಿತ್ರ ಉಂಡು ಪಂದಿತ್ತಂಡ ಅವಶ್ಯವಾದ ಆದಿಸನಾತನ ದೇವಿ ದೇವತಾ ಧರ್ಮದ ರಾಜ್ಯತ್ತಂಡು. ಅವು ಈ ಸಮಯದಿಜ್ಜಿ ಇಂದು ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ. ಬಾಬಾ ಭಾರತೊಡೆ ಬರ್ಪೆರು. ಶಿವ ಬಾಬಾ ಭಾರತೊಡು ಬತ್ತುದು ಇಂಚಿನ ಮಲ್ಪೆರು ಪನ್ಪುನೆನು ಮನುಷ್ಯರಿಗೆ ತೆರೆದಿಚ್ಚಿ. ತನ್ನ ಧರ್ಮನೆ ಮರೆತು ಬುಡ್ತೆರು. ನಿಕ್ಲೆಗಿತ್ತೆ ತ್ರಿಮೂರ್ತಿ ಶಿವ ಬಾಬನ ಪರಿಚಯ ಆವದುಂಡು. ಬ್ರಹ್ಮ ದೇವತಾಯ ನಮಃ, ವಿಷ್ಣು ದೇವತಾಯ, ಶಂಕರ ದೇವತಾಯ ಪಂದು ಲೆಪ್ಪೊಡಾಪುಂಡು. ಐರ್ದು ಬೊಕ್ಕ ಶಿವ ಪರಮಾತ್ಮಾಯ ನಮಃ ಪಂದು ಪನ್ಪೆರು. ಆಯ್ನಡ್ದವರ ನಿಕುಲು ಜೋಕ್ಲು ತ್ರಿಮೂರ್ತಿ ಶಿವನ ಪರಿಚಯನು ಕೊರಡಾಪುಂಡು. ಈ ರೀತಿಯಾದ ಸೇವೆನು ಮಲ್ಪೊಡು. ಒವ್ವೇ ಸಂದರ್ಭಡು ಬಾಬನ ಪರಿಚಯನು ಮಾತೆರೆಗ್ಲ ಕೊರಡು. ಐರ್ದು ಮಾತೆರ್ಲ ಆಸ್ತಿನು ದೆತೊನಡು. ಎಂಕುಲಿತ್ತೆ ಆಸ್ತಿನು ದೆತೊನೊಂದುಲ್ಲ ಪಂದು ನಿಕುಲೆಗ್ ತೆರಿದುಂಡು. ನಲ್ಲ ಮಸ್ತ್ ಜನ ಆಸ್ತಿನು ದೆತೊನೊಡು. ಎಂಕಲ್ನ ಮಿತ್ತು ಆದ್ಯ ಕರ್ತವ್ಯ ಉಂಡು. ಇಲ್ಲೆಲ್ಲಗ್ ಸಂದೇಶನು ಕೊರಡು. ವಾಸ್ತವಡು ಸಂದೇಶವಾಹಕ ಒರಿಯೇ ಬಾಬಾದುಲ್ಲಿರು. ಬಾಬಾ ತನ್ನ ಪರಿಚಯನು ನಿಕಲೆಗ್ ಕೊರ್ಪೆರು. ಐರ್ದು ಬೊಕ್ಕ ನಿಕುಲು ಪೇತೆಕ್ಲೆಗ್ ಬಾಬನ ಪರಿಚಯ ಕೊರಡು. ಬಾಬನ ಜ್ಞಾನೊಲ್ಲ ಕೊರಡು. ಮುಖ್ಯವಾದ ತ್ರಿಮೂರ್ತಿ ಶಿವ ಮಿರ್ನ ಮೊಕಲ್ನ ಲಾಂಛನನುಲ್ಲ ಸಹ ಮಲ್ಪೊಡಾಪುಂಡು. ಸರ್ಕಾರದಕುಲು ಇಂದೆತ ಅರ್ಥನು ತೆರಿಯೊಂದಿನ ಇಜ್ಜಿ. ಐಟ್ ಚಕ್ರೊನ್ಲ ಸಹ ತೊಜ್ಪದೆರು. ಚಕ್ರದ ರೂಪುಡು ಸತ್ಯಮೇವ ಜಯತೆ ಬಂದು ಬರೆಯತ್ತಂಡು. ಇಂದೆತ ಅರ್ಥ ಅಂತೂ ಬರ್ಪುಣನೆ ಇಜ್ಜಿ. ಇಂದು ಸಂಸ್ಕೃತ ಅಕ್ಷರವಾದುಂಡು. ಬಾಬಾ ಸತ್ಯ ಆದುಲ್ಲೆರು. ಆರು ಎಂಚಿನನು ತೆರಿಪವೆರೋ ಐಟು ನಿಕುಲ್ನವು ಇಡೀ ವಿಶ್ವದ ಮಿತ್ತು ವಿಜಯ ಆದುಪ್ಪುಂಡು ಪಂದು ಬಾಬಾ ತೆರಿಪವೆರು. ನಿಕುಲು ಈ ವಿದ್ಯೆರ್ದು ಸತ್ಯವಾಯಿನ ಸತ್ಯನಾರಾಯಣ ಆದು ಬುಡ್ಪರು. ಆಂಡ ಆ ಜನಕುಲು ಎಂಚೆಂಚನು ಅರ್ಥನು ತೆರಿಪವೆರು. ಬಾಬಾ ಮಸ್ತ್ ಪ್ರಕಾರೊಡ್ದು ತೆರಿಪವೆರು. ಒಲ್ಪನೆ ಮೇಳಲು ಉಪ್ಪುಂಡೋ ಅಲ್ಪದ ಸುದೆಕಲ್ನ ಕೈತಲು ಬೋದು ತೆರಿಪದು ಕೊರ್ಲೆ. ಪತಿತ ಪಾವನ ಗಂಗೆಯಂತೂ ಆಯ್ರೆ ಸಾಧ್ಯಜ್ಜಿ. ಸುದೆಕುಲು ಸಾಗರೊಡ್ದು ಪುಟ್ಟುಂಡು. ಅವು ನೀರುದ ಸಾಗರಾದುಂಡು. ಆ ನೀರುರ್ದು ಸುದೆಕುಲು ಪುಟ್ಟುಂಡು. ಜ್ಞಾನ ಸಾಗರೊಡ್ದು ಜ್ಞಾನದ ಸುದೆಕುಲು ಪುಟ್ಟುಂಡು.
ನಿಕುಲು ಮಾತೆರಡ ಇತ್ತೆ ಜ್ಞಾನ ಉಂಡು ಗೋಮುಖಟು ಮೋನೆರ್ದು ಅತ್ತಂಡ ಬಾಯಿರ್ದು ನೀರು ಬರ್ಪುನೇನು ಗಂಗಾ ಜಲ ಪಂದು ತೆರಿವೇರು. ಈ ತೊಂಜಿ ಓದು ಬರಹ ಎತ್ತಿನಂಚಿನ ಮನುಷ್ಯರು ಗಂಗಾ ಜಲ ಒಲ್ಪೊರ್ದು ಬರ್ಪುಂಡು ಪಂದು ತೆರಿದಿಜೇರು. ಶಾಸ್ತ್ರಡು ಬಾನುನು ಹಾಕನಗ ಗಂಗೆ ಬಿದೈ ಬತ್ತಲು ಪಂದು ಪಂಡ್ತೆರು. ಏತು ಮಾತ ದೂರ ದೂರ ಮುಟ್ಟಲ ತೀರ್ಥಯಾತ್ರೆಲೆಗು ಪೋಪೆರು. ಶಂಕರನ ಜಟೆರ್ದು ಗಂಗೆ ಬತ್ತಲು ಐರ್ದು ಮೀಪುನೆರ್ದವರ ಮನುಷ್ಯರು ಪರಿಸ್ಥೆಯದು ಬುಡುಪೆರು ಪಂದು ಪಂಡದು ಬುಡುಪೆರು. ಮನುಷ್ಯರದು ದೇವತೆ ಅಪನವು ಪರಿಕಲ್ನ ರೀತಿಯತ್ತೆ. ನಿಕುಲು ಜೋಕುಲು ಬಾಬನ ಪರಿಚಯನು ಕೊರಡು ಐಕಾದು ಬಾಬಾ ಚಿತ್ರನು ಮಲ್ಪದೆರು. ತ್ರಿಮೂರ್ತಿ ಶಿವನ ಚಿತ್ರಡು ಮಾತೆತ್ತಲ ಜ್ಞಾನ ಉಂಡು. ಭಕ್ತಿ ಮಾರ್ಗದ ಶಿವನ ಚಿತ್ರಡು ಜ್ಞಾನ ಕೊರುಪುನಂಚಿನ ಶಿವನ ಚಿತ್ರನ ಇಜ್ಜಿ ಜ್ಞಾನನು ಪಡಿಪುನಕಲ್ನ ಚಿತ್ರ ಉಂಡು. ನಿಕುಲು ತ್ರಿಮೂರ್ತಿ ಚಿತ್ರದ ಮಿತ್ತು ತೆರಿಪದು ಕೊರಡು ಮಿತ್ತು ಜ್ಞಾನ ಕೊರುಪುನಂಚಿನಕುಲೆರು ಬ್ರಹ್ಮಗಲ ಅರೆರ್ದು ಜ್ಞಾನ ತಿಕ್ಕುಂಡು. ಐದು ಬೊಕ್ಕ ಐನು ಪ್ರಚಾರ ಮಲ್ಪೊಡಾಪುಂಡು. ಇಂದು ಈಶ್ವರಿಯ ಧರ್ಮ ಸ್ಥಾಪನೆ ಮಲ್ಪುನ ಮಿಷನರಿಯಾದುಂಡು. ದೇವಿ ದೇವತಾ ಧರ್ಮ ಮಸ್ತ್ ಸುಖನು ಕೊರುಪುನಂಚಿನಾದುಂಡು. ನಿಕುಲು ಜೋಕುಲಿಗೆ ತನ್ನ ಧರ್ಮ ಸತ್ಯ ಧರ್ಮದ ಅರಿವು ಅತ್ತನ್ನ ತಿಳುವಳಿಕೆ ತಿಕ್ಕುದುಂಡು. ಇಂಕ್ಲೆಗ್ ಭಗವಂತನೇ ಓದ ಒಂದುಲ್ಲೆರು ಪನ್ಪುನವು ತೆರಿದುಂಡು. ನಿಕುಲಿಗೆ ತೊಂಜಿ ಸಂತೋಷ ಆಪುಂಡು. ನಿಕುಲು ಜೋಕುಲೆಗ ಅಪಾರ ಖುಷಿಯ ಒಡು ದೇಪಂಡ ನಿಕುಲಿಗೆ ಓದವನಂಚಿನಾರು ಭಗವಂತೆ ಆದುಲ್ಲೆರು. ಭಗವಂತೆ ಅಂತೂ ನಿರಾಕಾರ ಶಿವ ಆದುಲ್ಲೆರು. ಶ್ರೀಕೃಷ್ಣತ್ತು ಬಾಬಾ ಕುಳುದು ತೆರಿಪವೆರು. ಸರ್ವೆರ್ನ ಸದ್ಗತಿದಾತ ಒರಿಯೇ ಬಾಬಾ ಆದುಲ್ಲೆರು. ಸದ್ಗತಿ ಪಂದು ಸತ್ಯಯುಗಕ್ಕೂ ಪನುಡಾಪುಂಡು. ದುರ್ಗತಿ ಪಂದು ಕಲಿಯುಗಕ್ಕೂ ಪನುಡಾಪುಂಡು. ಸತ್ಯಯುಗಕ್ಕೂ ಪೊಸತ್ ಪರತೆಕ್ ಪರತ್ ಪಂದು ಪನುಡಾಪುಂಡು. ಇತ್ತೆ ಜಗತ್ತು ಪರತಾಯರೆ 40,000 ವರ್ಷಲು ಬೋಡು ಪಂದು ತೆರಿದೆರು. ಏತೊಂಜಿ ತಬ್ಬಿಬ್ಬಾದು ಬುಡ್ತೆರು. ಇಂದು ಮಾತ ಪಾತೆರನು ಒರಿ ಬಾಬನ ವಿನಃ ಬೇತೆ ಏರ್ಲ ತೆರಿಪದು ಕೊರ್ರೆ ಸಾಧ್ಯಜ್ಜಿ. ಯಾನ ನಿಕುಲು ಜೋಕ್ಲಿಗೆ ರಾಜ್ಯ ಭಾಗ್ಯನು ಕೊರ್ದು ಒರಿ ನಕ್ಲ ಮಾತೆರಲ ಇಲ್ಲಗಲೆ ತಂದು ಪೋಪೆ ಏರು ಎನ್ನ ಮತದ ಲೆಕ್ಕ ನಡಪೆರು ಅಕುಲೆ ದೇವತೆ ಆಪೇರು. ಇನ್ನು ಮಾತ ಪಾತೆರನು ನಿಕುಲು ಜೋಕ್ಲೆ ತೆರಿಯೊಂದರು ಪೊಸಬೆರು ಇಂಚಿನಲ್ಲ ತೆರಿಯೊನುವೆರು. ನಿಕುಲು ಮಾಲಿನ ಕರ್ತವ್ಯವಾದುಂಡು. ಪೂತೋಟನು ತಯಾರು ಮಲ್ಪನವು ಮಾಲಿಕಂತೂ ಸಲಹೆನು ಕೊರ್ಪೆರು. ಬಾಬಾ ಪೊಸಬೆರೆನು ಮಿಲನ ಮಲ್ಪಲೆ ಮಲ್ತದು ಜ್ಞಾನನು ಕೊರ್ಪುಜೆರು. ಆ ಕೆಲಸ ಮಾಲಿನಾದುಂಡು. ಬಾಬಾ ಕಲ್ಕತ್ತಗು ಪೋಪೆರಂದೆತ್ತಂಡ ಜೋಕುಲು ತೆರಿವಿನೇರು ಬಾಬನ ಜೊತೆ ಎಂಕಲ್ನ ಆಫೀಸರು ಮಿತ್ರ ಸಂಬಂಧಿಲು ಇಂಚಿನಕ್ಲು ಬಾಬನ ಕೈತಲ್ಲೆತ್ತಂದು ಪೋಡು ಪಂದು ಬಾಬಾ ತೆರಿಪವೆರು. ಇಂದೆರ್ದು ಅಕುಲು ಎಂಚಿನಲ ತೆರಿಯುನುಜೆರು. ಎಂಚ ಬುದ್ದುಲೆನು ದುಂಬು ಕುಲ್ಲೈನಂಚ ಉಪ್ಪುಂಡು. ಐನೆರ್ದವರ ಪೊಸಬೆರೆನು ಬಾಬನ ಎದುರುಡು ಲೆತ್ತೊಂದು ಬರೊಚ್ಚಿ ಪಂದು ಪನ್ಪೇರು. ಜ್ಞಾನವನ್ನು ತೆರಿಪೋನು ಮಾಲಿನ ಕೆಲಸವಾದುಂಡು. ಬಾಬಾ ಈ ರೀತಿ ಮಲ್ಪುಲೆ ಪಂದು ಸಲಹೆ ಕೊರೊಂದುಪ್ಪೇರು. ಅಕುಲು ಏಪಲ ಪೊಸಬರ್ನೊಟ್ಟಿಗೆ ಮಿಲನ ಮಲ್ಪುಜೆರು. ಎರಾಂಡಲ ಅತಿಥಿಯಾದ ಇಲ್ಲಗ ಬನ್ನಗ ಎಂಕುಲು ದರ್ಶನ ಮಲ್ಪ ಪಂದು ಪನ್ಪೇರು. ಎಂಕ್ಲೇನು ಮಿಲನ ಮಲ್ಪೆರೆ ದಯಗ ಉಡುಪುಜಿ ಪಂದು ಕೇನುವೆರು. ಶಂಕರಾಚಾರ್ಯರ್ನ ಕೈತಲು ಏತೊಂಜಿ ಜನ ಪೋಪೆರು. ಅರೆಗು ಈತೆ ಏತು ಮಲ್ಲ ಸ್ಥಾನ ಉಂಡು. ಓದು ಬರಹ ತೆರಿದೆರು. ಆಂಡಲ ಸಹ ಜನ್ಮನು ವಿಕಾರೊಡ್ದೆ ದೆತೊನುವೆರತ್ತೆ. ನಿಮಿತ್ತಾಯಿನಾರು ಗದ್ದಿದ ಮಿತ್ತು ಎರೆನಾಂಡಲ ಕುಲ್ಲವೆರು. ಮಾತೆರ್ನಲ ತನ್ನದೇ ಆಯ್ನಂಚಿನ ಮತ ಉಂಡು. ಬಾಬಾ ತನ್ನ ಪರಿಚಯನು ತಾನೇ ಜೋಕ್ಲೆ ಕೊರ್ಪೆರು. ಯಾನ ಕಲ್ಪದಿ ಪರತ್ತದ ಶರೀರುಡು ಬರ್ಪೆ ಬಿರ್ಲ ಸಹ ತನ್ನ ಜನ್ಮನು ತೆರಿಯೊಂದಿಜೆರು. ಶಾಸ್ತ್ರೋಡು ಅಂಡಲ ಕಲ್ಪದ ಆಯಸ್ಸನ್ನು ಲಕ್ಷಾಂತರ ವರ್ಷಲು ಪಂಡದು ಬುಡ್ತೆರು. ಮನುಷ್ಯರು ಈ ತೊಂಜಿ ಜನ್ಮನು ದೆತ್ತೊಂಡ್ರೆ ಸಾಧ್ಯಜ್ಜಿ. 5 ಬೊಕ್ಕ ಪ್ರಾಣಿಲು ಇಂಚಿನೆತ ಯೋನಿಲು ಮಾತಲ ಸೇರ್ದು 84 ಲಕ್ಷ ಅದು ಮಲ್ತು ಬುಡ್ತೆರು. ಮನುಷ್ಯರಂತೂ ಇಂಚಿನ ಮಾತೆನು ಕೇನುವೆರೋ ಐನು ಸತ್ಯ ಬಂದು ಪಣದುಪ್ಪಿರು. ಶಾಸ್ತ್ರೋಡು ಭಕ್ತಿ ಮಾರ್ಗದ ಪಾತೆರೊಳೆ ಉಂಡು. ಕಲ್ಕತ್ತೋಡು ದೇವಿನ ಮಸ್ತ್ ವಿಭ್ರಂಜನೆದು ಪೊರ್ಲಾಯಿನ ಮೂರ್ತಿಯಾದ ಮಲ್ಪೆರು. ಶೃಂಗಾರ ಮಲ್ಪೆರು. 5 ಬೊಕ್ಕ ಐನು ಮುರ್ಕದು ಬುಡ್ಪೆರು. ಇಂದು ಸಹ ಗೊಂಬೆದ ಪೂಜೆಯಾದುಂಡು. ಈ ರೀತಿ ಮಲ್ಪುನಂಚಿನ ಆರು ಜೋಕುಲೆ ಆದುಲ್ಲೆರು. ಖಂಡಿತ ಮುಗ್ಧಾದುಲ್ಲೆರು. ಇಂದು ನರಕ ಪಂದು ನಿಕ್ಲೆಗ್ ತೆರಿದುಂಡು. ಸ್ವರ್ಗಡಂತೂ ಅಪಾರವಾಯಿನ ಸುಖ ಉಂಡು. ಇತ್ತೆಲ ಎರಾಂಡಲ ಸೈತ್ಯರಡ ಸ್ವರ್ಗಸ್ಥರಾಯರು ಪಂದು ಪನ್ಪೆರು. ಅವಶ್ಯವಾದ ಮುಲ್ಪ ಏಪನೋ ಸ್ವರ್ಗ ಎತ್ತುಂಡು ಇತ್ತೆಜ್ಜಿ. ನರಕೊರ್ದು ಬೊಕ್ಕ ಕೂಡ ಸ್ವರ್ಗ ಸ್ಥಾಪನೆಯಾಪುಂಡು. ಈ ಪಾತೆರನು ಸಹ ನಿಕುಲೆ ತೆರಿಯೊಂದರು. ಮನುಷ್ಯರಂತೂ ಒಂತೆ ಮಾತ್ರಲ ತೆರಿಯೊಂದಿಜೆರು. ಐನೆರ್ದವರ ಪೊಸಬೆರ್ದ ದಾಂಡಲ ಬಾಬನ ಎದುರುಡು ಕುಲ್ದು ಇಂಚಿನ ಮಲ್ಪೆರು. ಐನೆರ್ದವರ ಮಾಲಿ ಬೋಡಾಪುಂಡು. ಪೂರ್ಣ ಪಾಲನೆನು ಕೊರ್ರೆ ಮುಲ್ಪಂತು ಮಾಲಿಡು ಮಸ್ತ್ ಜನ ಬೋಡು. ವೈದ್ಯಕೀಯ ಕಾಲೇಜಿಡು ಎರಾಂಡಲ ಪೊಸಬೆರು ಪೋದು
ಪಂಡ ಡಾಕ್ಟರ್ನ ಕಾಲೇಜಿಡು ಪೊಸ ಬೆರುಪೋದು ಕುಳ್ಳುನಗ ಆಕಲೆಗೆ ಇಂಚಿನಲ ಅರ್ಥ ಆಪದು ಪೂಜಿ ಈ ಜ್ಞಾನಲ ಸಹ ಪೊಸತಾದುಂಡು ಯಾನು ಬರ್ಪನೆ ಮಾತೆರನೆಲ್ಲ ಪಾವನ ಮಲ್ಪೊಡು ಪಂದು ಬಾಬಾ ಪನ್ಪೆರು ಏನನ್ನು ನೆನಪು ಮಲ್ತಿನಿ ಆಂಡ ಪಾವನ ಅದು ಬುಡ್ಪರು ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ಆತ್ಮ ಅದುಲ್ಲೆರು ಆಯ್ನಿಡ್ದವರ ಆತ್ಮ ಸೋ ಪರಮಾತ್ಮ ಪಂದು ಪಂಡದು ಬುಡ್ಪೆರು ಮಾತೆರಡಲ ಪರಮಾತ್ಮ ಇತ್ತಿನೇ ಆಂಡ ಬಾಬಾ ಕುಳಿದು ಇಂಚಿನಕ್ಲನೊಟ್ಟಿಗೆ ತರೆ ಹಾಲು ಮಲ್ತೊನುರಿ ಮುಲ್ಲುರ್ದು ಪೂವಾದು ಮಲ್ಪುನ ಒನಿಕುಲು ಮಾಲಿನ ಕೆಲಸವಾದುಂಡು ಬ್ರಹ್ಮನ ದಿನ ಬೊಕ್ಕ ಬ್ರಹ್ಮಣ ರಾತ್ರಿ ಪಂದು ಗಾಯನ ಮಲ್ಪೊಡಾಪನು ಪ್ರಜಾಪಿತ ಬ್ರಹ್ಮಗ ಅವಶ್ಯವಾದ ಜೋಕ್ಲಂತ ಉಪ್ಪಿರತ್ತೆ ಈತ ಮಾತ ಬ್ರಹ್ಮಕುಮಾರ ಕುಮಾರಿಯರು ಉಳ್ಳೇರು ಮೊಕಲ್ನ ಬ್ರಹ್ಮ ಏರ್ ಪನ್ಪುನವು ಈತ ಸಹ ಬುದ್ಧಿಡಿಜ್ಜಿ ಅರೆ ಪ್ರಜಾಪಿತ ಅಂತೂ ಪ್ರಸಿದ್ಧವಾದುಲ್ಲೇರು ಅರ್ನ ಮೂಲಕನೇ ಬ್ರಾಹ್ಮಣ ಧರ್ಮ ಸ್ಥಾಪನೆ ಆಪುಂಡು ಬ್ರಹ್ಮದೇವತಾಯ ನಮಃ ಪಂದು ಪನೋಡಾಪುಂಡು ಬಾಬಾನಿಕುಲು ಜೋಕ್ಲೇನು ಬ್ರಾಹ್ಮಣ ಅದು ಮಲ್ತದು ಕೂಡ ದೇವತೆ ಅದು ಮಲ್ಪೇರು ಹೊಸ ಹೊಸ ಜ್ಞಾನ ಬಿಂದುಲೇನು ಬಾಬನೆ ತೆರಿಪೇರು ಐನು ತಮ್ಮ ಕೈತಲು ನೋಟು ಮಲ್ತೊನ್ನಂಚಿನ ಉತ್ಸಾಹ ಜೋಕ್ಲೆಗೆ ಉಪ್ಪುಂಡು ವಾ ಜೋಕುಲು ಎಡ್ಡೆ ತೆರಿಯುನುವೆರೋ ಅಕ್ಲೆಗ್ ನೋಟ್ಸ್ನು ದೆತೊನ್ನ ಮಸ್ತ್ ಉತ್ಸಾಹ ಉಪ್ಪುಂಡು ನೋಟ್ಸ್ ದೆತೊನ್ನವು ಮಸ್ತ್ ಎಡ್ಡೆವು ಇಜ್ಜಿ ಬಂದಿತ್ತಂಡ ಇಂದು ಮಾತಲ ಬುದ್ಧಿಡು ಉಪ್ಪುಂಡು ಮಸ್ತ್ ಕಷ್ಟ ಆಪುಂಡು ನೋಟ್ಸ್ ಮಲ್ತೊಂದು ಬೈತಕ್ಲೆಗ್ ತೆರಿಪದು ಕೊರಡು ಕೇವಲ ಬರೆಯೊಂದು ಪುಸ್ತಕನು ಅಲ್ಪನೆ ಬುಡುಪುನಿ ಸರಿಯತ್ತು ಹೊಸ ಹೊಸ ಜ್ಞಾನ ಬಿಂದುಲು ತಿಕ್ಕಂಡ ಪರತ್ ಜ್ಞಾನ ಬಿಂದುಲು ಬರಿಕ್ ದೀಪೆರು ಶಾಲೆಡ್ಲ ಸಹ ಓದೆರೆ ಪೋನಗ ಸುರೂತನೆ ದರ್ಜೆದ ಪುಸ್ತಕಲು ಅಂಚನೆ ಉಪ್ಪುನು ಏಪ ನಿಕುಲು ತೆರಿಪವರಿಂದಿತ್ತಂಡ ಕಡೆಟು ತೆರಿಪದು ಮನ್ಮನಾಭವ ಬಾಬನು ಬೊಕ್ಕ ಸೃಷ್ಟಿ ಚಕ್ರವನ್ನು ನೆನಪು ಮಲ್ಪುಲೆ ಮುಖ್ಯ ಪಾತೆರ ಬಾಬನು ನೆನಪು ಮಲ್ಪುನ ಆದುಂಡು ಇಂದೇನೆ ಯೋಗಾಗ್ನಿ ಪಂದು ಲೆಪ್ಪೊಡಾಪುಂಡು ಭಗವಂತೆ ಜ್ಞಾನ ಸಾಗರ ಆದುಲ್ಲೇರು ಮನುಷ್ಯರು ಶಾಸ್ತ್ರದ ಸಾಗರ ಆದುಲ್ಲೇರು ಬಾಬಾ ಒವ್ವೇ ಶಾಸ್ತ್ರವನ್ನು ಪನ್ಪುಜಿರು ಆಂಡಲ ಶಾಸ್ತ್ರವನ್ನು ಪಂಡೆರಡ ಬಾಕಿ ಭಗವಂತೆ ಬಕ್ಕ ಮನುಷ್ಯರಡ ವ್ಯತ್ಯಾಸದವರಿಂಡು ಯಾನ ಭಕ್ತಿ ಮಾರ್ಗದ ಶಾಸ್ತ್ರದ ಸಾರವನ್ನು ನಿಕ್ಲೆಗೆ ತೆರಿಪದು ಕೊರಪೆ ಪಂದು ಬಾಬಾ ತೆರಿಪವರು ಪುಂಗಿ ಊದುನಕುಲ್ಲ ಸರ್ಪನು ಪತ್ತೊಂದು ಐತ ಕೂಲಿನ ದೆತ್ತು ಪಾಡುವೆರು ಬಾಬಲ ಸಹ ವಿಷ್ಣು ಪರ್ಪುನೆರ್ದವರ ನಿಕ್ಲೆನು ಬುಡ್ಪಾದು ಬುಡ್ಪೇರು ಇಂದುವೇ ವಿಷಯದೇ ಮನುಷ್ಯರು ಪತಿತಾದುಲ್ಲೇರು ಇಂದೇನು ಬುಡ್ಲೆ ಪಂದು ಬಾಬಾ ಪಂಡುಂಡಲ ಸಹ ಬುಡ್ಪುಜಿರು ಬಾಬಾ ಪೊರ್ಲಾದು ಮಲ್ಪೇರು ಆಂಡಲ ಸಹ ಬುಡ್ದು ಕಪ್ಪು ಮೋಣೆಯದು ಮಲ್ತೊನ್ನೆರು ಬಾಬಾ ಇರು ಜೋಕ್ಲೆನು ಜ್ಞಾನ ಚಿತೆತ ಮಿತ್ತು ಕುಲ್ಲಾಯರ ಬೈದರು ಜ್ಞಾನ ಚಿತೆತ ಮಿತ್ತು ಕುಲ್ಲವನಿರ್ದವರ ನಿಕುಲು ವಿಶ್ವದ ಮಾಲಿಕಾಪರು ಜಗಜ್ಜೀತಾದ ಬುಡ್ಪರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಎಂಕುಲು ಸತ್ಯ ಧರ್ಮದ ಸ್ಥಾಪನೆ ಮಲ್ಪರೆ ನಿಮಿತ್ತ ಅದುಪ್ಪ ಬಂದು ಸದಾ ಖುಷಿ ಟುಪ್ಪಡು ಸ್ವಯಂ ಭಗವಂತೆ ಎಂಕಲೆಗೆ ಓದ ಒಂದು ಉಲ್ಲೆರು ಎಂಕಲ್ನ ದೇವಿ ದೇವತಾ ಧರ್ಮ ಮಸ್ತು ಸುಕ್ಕುನು ಕುರ್ಪನಂಚಿನ ಅದುಂಡು ರಡ್ಡು ಮಾಲಿಯಾದ ಮುಳ್ಳುನು ಪೂವಾದ ಮಲ್ಪನ ಸೇವೆ ಮಲ್ಪಡಾಪುಂಡು ಪೂರ್ಣ ಪಾಲನೆಯನ್ನು ಮಲ್ಪಲೆ ಬಾಬನ ಎದುರುಡು ಕನವಡು ಪರಿಶ್ರಮ ಮಲ್ಪೋಡು ವರದಾನ ಪರತ್ ದೇಹ ಬೊಕ್ಕ ಪ್ರಪಂಚನು ಮರಪನಂಚಿನ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಭವ ಸಂಗಮ ಯುಗ ಶ್ರೇಷ್ಠರ್ನ ಸ್ಥಾನ ಉಪ್ಪುನನೆ ಬಾಪ್ತಾದನ ಹೃದಯ ಸಿಂಹಾಸನವಾದುಂಡು ಇಂಚಿನ ಸಿಂಹಾಸನ ಇಡೀ ಕಲ್ಪೊಡ್ಲ ತಿಕ್ಕೆರ ಸಾಧ್ಯಜ್ಜಿ ವಿಶ್ವದ ರಾಜ್ಯದ ತನ್ನ ಸ್ಟೇಟದ ರಾಜ್ಯ ಸಿಂಹಾಸನ ಅಂತೂ ತಿಕ್ಕೊಂದುಪ್ಪುನ ಅಂಡ ಈ ಸಿಂಹಾಸನ ತಿಕ್ಕುಜಿ ಇದು ಈತ್ ವಿಶಾಲಪೈನ ಸಿಂಹಾಸನವಾದುಂಡು ಐಟ್ ನಡಪುಲೆ ತಿರುಗುಲೆ ಆಹಾರ ಸೇವನೆ ಮಲ್ಪುಲೆ ಜೆಪ್ಪುಲೆ ಅಂಡ ಸದಾ ಸಿಂಹಾಸನಾಧಿಕಾರಿಯಾರೆ ಸಾಧ್ಯ ಉಂಡು ವಾ ಜೋಕ್ಲು ಸದಾ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿಯಾದುಪ್ಪಿರೋ ಆಕುಲು ಈ ಪರತ್ ದೇಹ ಬೊಕ್ಕ ದೇಹದ ಪ್ರಪಂಚದ ವಿಸ್ಮೃತಿಯಾದುಪ್ಪಿರು ಇಂದೇನು ತೂವೊಂದಿತ್ತೆನಲ್ಲ ತೂವೊಂದಿಲ ಕೊಪ್ಪಿರು. ಸ್ಲೋಗನ್ ಅಲ್ಪಕಾಲದ ಪುದರು ಮಾನ್ಯತೆ ಸ್ಥಾನದ ಪಿರೌಡು ಬಲಿಪುನವು ಅರ್ಥಾತ್ ನಿರೆಲ್ದ ಪಿರೌಡು ಪೋಪುನಾದುಂಡು ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆನ ತನ್ನ ಸ್ವಂತ ಅದು ಮಲ್ತೊಲ್ಲೆ ಇಂಚ ಒವ್ವು ಹೊಸ ಆವಿಷ್ಕಾರಳ ಅಂಡರ್ ಗ್ರೌಂಡ್ ಪೋಪುನೇರ್ದವರ ಮಲ್ಪೋಲಿ ಅಂಚನೆ ನಿಕುಲು ಸಹ ಏತ್ ಅಂಡರ್ ಗ್ರೌಂಡ್ ಪಂಡ ಅಂತರ್ಮುಖಿಯಾದುಪ್ಪರು ಆತು ಹೊಸ ಹೊಸ ಆವಿಷ್ಕಾರ ಆತನ ಯೋಜನೆಯನ್ನು ಮಲ್ಪೊಲಿ ಅಂಡರ್ ಗ್ರೌಂಡ್ ಉಪ್ಪುನೆರ್ದವರ ಒಂಜಿ ವಾಯುಮಂಡಲೊಡ್ದು ಬಚಾವಾಪೆರು ನನೊಂಜಿ ಏಕಾಂತ ಪ್ರಾಪ್ತಿಯಾದ ಉಪ್ಪುನೆರ್ದವರ ಮನನ ಶಕ್ತಿ ಜಾಸ್ತಿ ಆಪುಂಡು ಮೂಜನೆದ ಒವ್ವೇ ಮಾಯದ ವಿಘ್ನೊಡ್ದು ಸುರಕ್ಷಿತದ ಸಾಧನ ಅದು ಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.